ತುಳುವ ಬಂಧುಲಿಗೆ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲಿಗೆ ಮಾತ್ರೆಗ್ಲ ಸ್ವಾಗತ. ನಮ್ಮ ತುಳುನಾಡದ ಪ್ರಕೃತಿ ಸೌಂದರ್ಯ ಏತ ಪೊರ್ಲತೆ ಅಂಚನೆ ಆಚಾರ ವಿಚಾರ ಸಂಪ್ರದಾಯ ಆಚರಣೆ ತಿಂಡಿ ತಿನಿಸು ಅಟಿಲ್ದ ವಿಚಾರಗಳ ಆತೇ ವೈಶಿಷ್ಟ್ಯ ಉಂಡು. ಮರಿಯಾಲದ ಸಮಯದಂತೂ ನಮ್ಮ ತುಳುನಾಡದ ಸೌಂದರ್ಯನ ವರ್ಣಿಸ್ಯಾರ ಆಪುಜಿ. ಆತು ಪೊರ್ಲುದ ಊರು ನಮ್ಮ ಮರಿಯಾಲ ಪನ್ನಗ ಒಂಜಿ ನೆನಪಂಡು. ಈ ಬರ್ಸದ ಸಮಯಡ್ ಆಟಿಲ್ಲ ಬರ್ಪುಂಡು. ಆಟಿದ ಟೈಮ್ಡ್ ವಿಶೇಷ ಆಚರಣೆ ಖಾದ್ಯ ಮಲ್ಪನೇನು ನಮ್ಮ ತೂತ. ಅಂಚನೆ ಆಟಿಡ್ ಬರ್ಪುನ ಮುಖ್ಯವಾಯಿನ ಒಂಜಿ ಪರ್ಬ ಪಂಡ ನಾಗರ ಪಂಚಮಿ. ನಮ್ಮ ತುಳುನಾಡಡ್ ನಾಗರ ಪಂಚಮಿದ ಆಚರಣೆ ಮಸ್ತ್ ವಿಶೇಷ. ಇತ್ತೆ ಪಲ್ಲೆ ನಮ್ಮ ಇನಿತ ಅಟಿಲ್ ಓ ಪಂದ್ ಅಂದ್ ಯಾನಿನಿ ನಿಕ್ಲೆಗೆ ನಾಗರ ಪಂಚಮಿಗೆ ಮನ್ಪುನ ವಿಶೇಷ ತಿಂಡಿ ಮಂಜಲ್ದ ಇರಿತ ಗಟ್ಟಿ ಎಂಚ ಮನ್ಪುನಂದು ಬಂದು ಕೊರ್ಪೆ. ಸೊ ನೆಕ್ ಕೆಲವೆರು ಪತ್ತೋಳಿಯಿಂದ ಪನ್ಪೇರು, ಕೆಲವೆರು ಅರಿಶಿನ ಕಡುಬು ಪನ್ಪೇರು. ನಮ್ಮ ತುಳುಟ್ ಮಂಜಲ್ದ ಇರತ ಗಟ್ಟಿಯಿಂದ ಪನ್ಪ ಅಪಂಡ ಮಂಜಲ್ದ ಇರತ ಗಟ್ಟಿ ಎಂಚ ಮನ್ಪುನಂದು ತೂಕತೆ. ಸೊ ಮಂಜಲ್ದ ಇರತ ಗಟ್ಟಿ ಮನ್ಪರೆ ನಮಕ್ ಅರಿ ಬೊದುಲ್ರ ಪಾಡ್ರಂಡು. ಸೊ ಯಾನ ಮುಲ್ಪ ಒಂಜಿ ಪಾತ್ರೆಡ್ ಮೂಜಿ ಲೋಟದಾತ್ ಕಟ್ ಸಾಂಬಾರ್ ಅರಿ ದೆತ್ತೊಂದೆ. ನಿಕ್ಕುಲು ಬೋಡಂಡ ಉರ್ಪಿಲ್ಲರಿಲ್ಲ ದೆತ್ತೊನೊಲಿ, ರೇಷನ್ದಾರಿಲ್ಲ ದೆತ್ತೊನೊಲಿ. ಸೊ ನೆಕ್ ತುಲೆ ನಿಕ್ಕುಲು ಉರ್ಪಿಲ್ಲರಿ ದೆತ್ತೊನ್ನಾಂಡ ಅತ್ತಂಡ ಬಾಯ್ಲ್ಡ್ ರೈಸ್ ದೆತ್ತೊನ್ನಾಂಡ ಐಟ್ ಬೊಲ್ದುದ ಬರ್ಪುನತೆ ಕಜೆ ಎತ್ತು ಬೊಲ್ದುದ. ಸೊ ಅವೆನ್ ದೆತ್ತೊಂಡ ಎಡ್ಡೆ. ಸೊ ಬ್ರ್ಯಾಂಡ್ ಪನ್ಪುನಾಂಡ ಕೆಲವೆರು ಆನಂದ್ ಅರಿ ಪನ್ಪೇರು, ಅವು ಒಂಚೂರು ವೈಟ್ ಆದ ಬರ್ಪುಂಡು. ಸೊ ಅವೆಲ್ಲ ನಿಕ್ಕುಲು ದೆತ್ತೊನೊಲಿ. ಇಜ್ಜಿನ ಕಟ್ ಸಾಂಬಾರ್ ರೈಸ್ ದೆನ್ ಯಾನ ಮೂಜಿ ಲೋಟ ದೆತ್ತೊಂದೆ. ಸೊ ಇತ್ತೆ ಈ ಅರಿನ ನಮ ಎಡ್ಡೆಡ್ ದೆಕ್ಕೊನೋಡು ಒಂಜಿ ಮೂಜಿ ಸಲ ದೆಕ್ಕೊಂದು ಅರಿನ ಅವೆನ್ 4-5 ಗಂಟೆ ಬೊದುಲ್ರೆ ಪಾಡೋನ್ಗ. ಓವರ್ ನೈಟ್ ನೀರಿಡ್ ಪಾರ್ದಿಯಿಂದಲ ಮಲ್ಲ ಇಜ್ಜಿಂದ ಒಂಜಿ ಮಿನಿಮಮ್ 5 ಗಂಟೆದಾತ್ ಬೊದುಲಾಡ್. ತುಲೆ ಮಂಜಲ್ದ ಇದೇನ ಇಂಚ ಅದ ಸೈಜ್ ಮಂಜಲ್ದೆರೆನ್ ದೆತ್ತೊಂದು ಅವೆನ್ ಎಡ್ಡೆಡ್ ಕ್ಲೀನ್ ಮಂತ್ ದೀವು ನೋಡು. ಸೊ ಮಂಜಲ್ದ ಇರೇಟ್ ಐತಾಯ್ನನಿ ಒಂಜಿ ಪರಿಮಳ ಉಂಡು. ಸೊ ಈ ಪರಿಮಳ ನಮ್ಮ ಗಟ್ಟಿ ಮನ್ಪುನಾಗ ನಮ್ಮ ಗಟ್ಟಿಗ ಐತ ಫ್ಲೇವರ್ ಬರ್ಪುಂಡು. ಸೊ ಐಕ ಮಂಜಲ್ದೆರಿತ ಗಟ್ಟಿಗ ಒಂಜಿ ಐತನೆ ಆಯ್ನ ವಿಶೇಷತೆ ಉಂಡು. ಸೊ ಇತ್ತೆ ಮಂಜಲ್ದೆರಿತ ಈ ಗಟ್ಟಿದೊಟ್ಟಿಗೆ ಮಾತ್ರೆಗ್ಲ ಅಕಲನೆ ಆಯ್ನ ಒಂಜಿ ಬಾಲ್ಯದ ನೆನಪುಲ ಒಪ್ಪುಂಡು. ಅಂಚನೆ ಎಂಕಲ ಮಂಜಲ್ದೆರಿತ ಗಟ್ಟಿ ಮನ್ಪುನಾಗ ಎನ್ನ ಚೈಲ್ಡ್ಹುಡ್ ಪಂಡ ಯಾನ್ ಇಲ್ಲಿ ಒಪ್ಪುನಾಗದ ಎನ್ನ ಕೆಲವು ನೆನಪು ನಿಕಲ್ನೊಟ್ಟಿಗೆ ಶೇರ್ ಮಾಡ್ತಾರೆ. ಸೊ ಅಪ್ಪಣ್ಣ ನಮ್ಮ ಅಟಿಲೆ ಕಂಟಿನ್ಯೂ ಮನ್ಪುಗ ಐತೊಟ್ಟಿಗೆನೆ ಒಂಚೂರು ಪಾತಿರ್ಕ. ಸೊ ಇತ್ತ ಈ ಮಂಜಲ್ದೆರೆನ ಎಡ್ಡೆಡ್ ಕ್ಲೀನ್ ಮಂತದ ದಿಯೋ ನೋಡು. ಸೊ ನಿಕ್ಲೆಗ್ ಒಂಜಿ ಅಂದಾಜಿ ಯಾನ್ ಮೂಜಿ ಲೋಟ ಅರಿದೆತ್ತೊಂದೆ ಒಂಜಿ ಮೀಡಿಯಂ ಸೈಜ್ ಒಂಜಿ 15 ಇರುವ ಗಟ್ಟಿ ಆಪುಂಡು. ಸೊ ಜಾಸ್ತಿ ಮೀನಿ ಅರಿ ಒರಿಹಿಂಡ ಅವೇನು ಬೊಕ್ಕ ಪುಂಡಿ ಮಂತದ್ಲ ದಿಯೋನಲ್ಲಿ ಇರೆ ಆಯ್ಜಿಂದ. ಸೊ ಒಂದೇನು ದೆಕ್ಕದ ಕ್ಲೀನ್ ಮಂತ್ ದಿಯೋನ್ಗ. ಇತ್ತೆ 5 ಗಂಟೆ ಆಯ್ಬೊಕ್ಕ ಅರಿ ಎಡ್ಡೆಡ್ ಬೊದುಲ್ದಲ್ ಇತ್ತೆಂದೇನು ಕಡೆಯರೆ ಪಾಡೋಡು. ದೆಕ್ ಅರಿ ಕಡೆನಾಗ ತೆಲುಪು ಮಂತ್ ಕಡೆಯರೆ ಇಜ್ಜಿ ದಯಪಂಡ ದಪ್ಪಡ್ ಬೋಡು ಬಂದ ದೇನ್ ನಮ್ಮ ಇರೇಟ್ 17 ಹತ್ರ ತೆಲುಪಾಯರ ಬಲ್ಲಿ ಬಂದ. ಸೊಂದೇನು ಗಟ್ಟಿಡ್ ಕಡೆಲೆ ಚೂರ್ ನೀರ್ ಪಾಡೊಂದು ಗಟ್ಟಿ ಮಂತದ ಕಡೆಲೆ ಸಪೋಸ್ ನಿಕಲ್ ಕಡೆನಾಗ ಒಲ್ಲ ನೀರಾಂಡ ಬೊಕ್ಕದ ಅಂತನು ಬೊಕ್ಕೈಕ್ ನಿಕಲ್ ಒಂಚೂರು ರೋಸ್ಟ್ ಮಂತಿನ ಅರಿತ ಪುಡಿ ರೈಸ್ ಫ್ಲವರ್ನ ಪಾಡೊನೊಲಿ. ಸೊ ಒಂದು ನಿಕ್ಲೆಗ್ ಒಂಜಿ ಆಪ್ಷನಲ್ ಅಂಚನೆ ಮನ್ಪುಲೇನ್ ಯಂ ಪನ್ಪುನತ್ ಸಪೋಸ್ ಅರಿ ಕಡೆನಾಗ ಅವು ತೆಲುಪಾಂಡ ಅವು ಒಂಜಿ ಸಬ್ಸ್ಟಿಟ್ಯೂಷನ್ ಮೆಥಡ್ ನಿಕುಲ್ ಯೂಸ್ ಮನ್ಪೊಲಿ. ಸೊ ಇತ್ತೆ ಯಾನಂದೇನ ಅರಿನ ಗಟ್ಟಿ ಕಡೆಯೊನ್ನೆ. ಸೊ ಎಂಕುಲು ಗ್ರೈಂಡರ್ಡ್ ಕಡೆಯೊಂದುಲ್ಲ, ಗ್ರೈಂಡರ್ ದಾಂಡ ನೀರ್ ಪಾಡಂದೆ ಗಟ್ಟಿಡ್ ಕಡೆ ರ್ಯಾಪ್ ಉಂಡು. ಮಿಕ್ಸಿ ದಾಂಡ ಒಂಚೂರು ಬಂಗ ಬಟ್ ಒಂಚೂರು ರೈಸ್ ಪಾಡೊಂದು ಕಡೆಲೆ. ಸೊ ಒಂಚೂರು ನೀರ್ ಮಾಡ್ದು ಕಡೆಯೊನ್ಲೆ ಮಿಕ್ಸಿ ದಾಂಡ ಒಕ್ಕೈಗೆ ಯಾನ್ ಬನ್ನ ಲೆಕ್ಕನೆ ರೈಸ್ ಫ್ಲವರ್ ಒಂಚೂರು ಪಾಡ್ದು ಅದ ಮಂತೊಲ್ಲೆ. ಸೊ ಇತ್ತೆ ಇಂದೇನು ಹಿಂಚ ಕಡೆಯೊಂದುಲ್ಲ ಗ್ರೈಂಡರ್ಡ್. ಸೊ ಎಡ್ಡೆಡ್ ಕಡೆ ಬಂದ ಕಡೆ ದಾಯ್ಬುಕ್ಕ ದಿಪ್ಪುಗ. ಸೊ ತುಲೆ ಬಂದ ತುಲೆ ಈತ್ ಗಟ್ಟಿ ಉಂಡು, ಈತ್ ಗಟ್ಟಿ ಬೋಡು ಇದನ್ನ ಇರೇಕ್ ಪತ್ತಾಯರೆ ಆಪುಜಿ. ಸೊ ಈತು ಗಟ್ಟಿ ಬಂದ ಕಡೆಯೊಂದ ತುಲೆ ಕನ್ಸಿಸ್ಟೆನ್ಸಿ ಈತು ಉಂಡು. ಸೊ ಅವು ನಮ್ಮ ಕೈಗೆ ಪಿರ ಬರ್ರೆಲ ಬಲ್ಲಿ ಪಂಡ ಅಂಟೆರೆಲ ಬಲ್ಲಿ ಇರೇಟು ಕುಲ್ಲೋಡು ಅಂಚನೆ ಪತ್ತಾರೆಲ್ಲ ನಮಕ್ ಈಸಿ ಆದುಪ್ಪು. ಸಪೋಸ್ ಅವು ಪತ್ತಾನಾಗ ಕೈಟ್ ಪತ್ತುಂಡಾಂಡ ಸ್ಟಿಕ್ ಆಪುಂಡಾಂಡ
ನಿಕುಲು ಒಂಚೂರು ನೀರ್ದ ಪಸೆನ ಕೈ ತಾಗೊಂಡು ಅವೇನ ಪತ್ತೋಲಿ ತುಲಿ ಈ ನಮನೆಡ್ ದೇನ ತಾಗವನು ಪಂಡ ಪತ್ತವನು ಈರೇಕ ಯಾನೆಕಡ್ ನಿಕ್ಲಿಗ್ ಪಂಡೆ ಮಂಜಲ್ದೆರೆತ ಗಟ್ಟಿ ಮನ್ಪುನಾಗ ಬಾಲ್ಯದ ನೆನಪಾಪುಂಡು ಒಂದು ಸೊ ಎಂಕುಲು ಎಲ್ಲಿಯಪ್ಪುನಾಗ ಮಂಜಲ್ದೆರೆತ ಗಟ್ಟಿ ಮನ್ಪುನಾಗ ಅಮ್ಮ ಈಜಿನ ಅಜ್ಜಿ ಎರಡಲ ಮಂಜಲ್ದೆರೆತ ಗಟ್ಟಿ ಮನ್ಪುನಾಂಡ ಜೋಕುಲ್ ಮಾತ ಕುಲ್ಲುನು ಪಂಡ ಜೋಕುಲ್ ಕುಲ್ಲುನಾಗ ಅಕ್ಲೆಗೆ ಒಂಜಿ ಬೇಲೆ ದಾದ ಪಂಡ ಎಲ್ಲಿಯ ಜೋಕುಲಿಗ್ ಮಂಜಲ್ದೆರೆತ ಗಟ್ಟಿ ಆಯ್ನಟ ಕಾಪುನು ದಾಯಿ ಕಾಪುನು ಮಂಜಲ್ದೆರೆತ ಉಲೈ ಸ್ಟಫಿಂಗ್ಸ್ ಮನ್ಪತೆ ಬೆಲ್ಲಲ ತಾರ ಇಲ್ಲ ಅವು ಒರಿಯಿಂದ ಅವು ಇಲ್ಲೇ ಜೋಕ್ಲಿಗೆ ಸೊ ಮಲ್ಲ ಜೋಕ್ಲಿಗ್ ದಾದ ಬೆಲೆ ಮಲ್ಲ ಜೋಕ್ಲಿಗ್ ಈ ಮಂಜಲ್ದ ಇರೇಕ್ ಗಟ್ಟಿ ಪತ್ತಾವನ ಬೇಲೆ ಪಂಡ ಬಂದನು ತುಲೆಯಾನಿತ ನಿಗ್ಲೆ ತೋಷ್ಪೊಂದುಲ್ಲದೆ ಒಂದು ಬೇಲೆ ಸೊ ಒಂದೊಂಜಿ ಎಕ್ಸೈಟ್ಮೆಂಟ್ ಇಲ್ಲಿಯಪ್ಪನಾಗ ಜೋಕ್ಲಿಗ್ ಮಾತ ಸೊ ಇತ್ತಿದ ಜೋಕ್ಲಿಗ್ ನನದ ಜನರೇಷನ್ಗ ಒಂದು ಗೊತ್ತುಪ್ಪಂಡ ಇಜ್ಜ ಅಂತ ಗೊತ್ತುಜ್ಜಿ ಅಂಚನೆ ಇಂಚಿನ ಮಾತ ತಿಂಡಿಲು ಇಂಚಿನ ಮಾತ ಖಾದ್ಯ ಇಂಚಿನ ಮಾತ ಅಟಿಲು ನನಾತ ದುಂಬದ ಜನರೇಷನ್ಗೂ ಗೊತ್ತಾಗೋಡು ಅಂದು ಎನ್ನ ಒಂಜಿ ಎಲ್ಲಿಯ ಪ್ರಯತ್ನ ಅದಕ್ಕೋಸ್ಕರ ಈ ವಿಡಿಯೋನ್ ಪಾಡೊಂದುಲ್ಲೆ ಸೊ ಈ ನಮುನೆಡ್ ನಮ್ಮ ಗಟ್ಟಿ ಪತ್ತಾವನೋಡು ಸೊ ತೂಲೆ ಮುಲ್ಪ ತಿರ್ತಿರ್ದು ಒಂಜಿ ಉಂಡೆ ದೀದ್ ಸೊ ಇರೇತ ಒಂಜಿ ಎಂಡಿಡ್ ಒಂಚೂರು ಉಂಡೆ ದೀದ್ ಅವೇನು ಸ್ಪ್ರೆಡ್ ಮಂತೋಂದು ಇರೇತ ಕೊಡಿ ಮುಟ ಪೋಗುಡು ಸೊ ಇಂಚ ತುಲೆ ಪತ್ತಾವು ನೆತ್ತ ಸ್ಟಫಿಂಗ್ ಒಂದು ಮಸ್ತ್ ರುಚಿ ಪಣನೆಕ್ ಬೆಲ್ಲ ತಾರಾಯಿ ಏಲಕ್ಕಿ ಮಾತ ಪಾಡ್ದು ನಮ್ಮ ಸ್ಟಫ್ ಮನ್ಪ ದೆನ್ ಒಂಜಿ ತಿನ್ಪುನನೆ ಒಂಜಿ ಖುಷಿ ಸೊ ಈ ಕಡುಬು ಇತ್ತ ಮುಲ್ಪ ಯಾನ ಅರಶಿನ ಎಲೆ ಪಂಡ ಮಂಜಲ್ದ ಇರೇತ ಕಡುಬು ಅತನ ಗಟ್ಟಿ ಮಂತೊಂದುಲ್ಲ ದೆನ್ ನಿಕ್ಲು ಪೊಂಗರೆದ ಈರೇಟ್ ಮನ್ಪೊಲಿ ಸೊ ಪೊಂಗರೆದ ಈರೆ ಮಸ್ತಿತ್ತ ತಿಕ್ಕುಜ್ಜಿ ಕೆಲವು ಕಡೆ ಉಪ್ಪು ಉಂಡು ಸೊ ಬೊಲ್ದು ಪೊಂಗರೆದ ಈರೇಟ್ ಒಂಜಿ ಟೈಪ್ ದ ಜಾತಿದ ದೈ ಪೊಂಗರೆ ಪಂಡ ಐತ ಈರೇಟ್ಲ ನೇನು ಮನ್ಪೇರು ಇಜ್ಜಿಂದ ಬೊಕ ಓ ಆಪ್ಷನ್ ಇಜ್ಜಿಂದ ಬಾರೆದೆರೇಟ್ ಮನ್ಪೊಲಿ ಸೊ ಬಾರೆದೆರೇಟ್ ಈ ಗಟ್ಟಿನ ಪತ್ತದು ಐಕ್ ಸ್ಟಫಿಂಗ್ ಜಿಂಜಾದು ಅಂಚಲ ಮನ್ಪೊಲಿ ಆಂಡ ಅವು ಅಪ್ಪಗ ಮಂಜಲ್ದೆರೆತ ಗಟ್ಟಿ ಆಪುಜಿ ಮಂಜಲ್ದಿರೇಟೇ ಪತ್ತಾದ ಮಂತಂಡ ಐಕೊಂಜಿ ಐತನೇ ಫ್ಲೇವರ್ ಉಪ್ಪುಂಡು ಸೊ ನಾಗರ ಪಂಚಮಿಗೆ ಮಾತ ಒಂದು ವಿಶೇಷವಾಯಿನ ಅಡಿಗೆ ಹೆಚ್ಚಾದ ತುಳುವೆರ್ನ ಇಲ್ಲಡ್ ಮಂಜಲ್ದೆರೆತ ಗಟ್ಟಿ ಇಪ್ಪುಂಡು ಸೊ ಎಂಕಲ್ ನಲ್ಪ ಮಾತ ಇಂಚ ಪಂಡ ನಾಗರ ಪಂಚಮಿ ದಾನಿ ಬನಕ್ ಪೋದು ಬತ್ತದ ನಾಗನ ನಮ್ಮ ಕುಟುಂಬದ ನಾಗನ ಇಲ್ಲು ಉಂಡು ಅಲ್ಪ ಕುಟುಂಬದ ಇಲ್ಲಡೆ ಪೋದು ಅಲ್ಪ ನಾಗರ ಪಂಚಮಿ ಪೂಜೆ ಆಯ್ಬೊಕ್ಕ ಪಿರ ಬತ್ತಿ ಆಯ್ಬೊಕ್ಕ ಒಕ್ಕ ಮಂಜಲ್ದೆರೆತ ಗಟ್ಟಿ ತಿನ್ಪುನು ಸೊ ಒಂದು ಎಂಕಲ್ ನಲ್ಪ ಮಾತ ಮನ್ಪುನಂಚಿಂದ ಕ್ರಮ ಸೊ ನಿಖಲ್ ನಲ್ಪ ಏನ್ ಚಾಂದ್ ಎಂಕ್ ಕಮೆಂಟ್ ಬಾಕ್ಸ್ ಇಡ್ಪಲ್ಲೆ ಅಂಚನೆ ನಿಖಲ್ ನಲ್ಪ ದಾದಾಂಡಲ ಚೇಂಜಸ್ ಇತ್ತಂಡ ಕೆಲವು ರೀಜನ್ ದ ಮಿತ್ ನಮ್ಮ ತುಳುನಾಡಿಡ್ಲ ಬೇತೆ ಬೇತೆ ಜಾಗಿಡಿತ್ ಅಕಲ್ ಮನ್ಪುನ ಮೆಥಡ್ ಡಿಫ್ರೆಂಟ್ ಉಪ್ಪುಂಡು ಸೊ ನಿಖಲ್ ನಲ್ಪ ಏನ್ ಚಾಂದ್ ಎಂಕ್ ಕಮೆಂಟ್ ಬಾಕ್ಸ್ ಪಾಡ್ರೆ ಮರಪೋಚಿ ಸೊ ಎಂಕ್ಲೆಗ್ಲ ಅಪಗ ಗೊತ್ತಾಪುಂಡು ನಮ್ಮ ಸಂಸ್ಕೃತಿ ಎಂಚ ನಮ್ಮ ಬೇತೆ ಬೇತೆ ಆಚಾರ ವಿಚಾರ ಎಂಚ ಅಂದ್ ಸೊ ಅವೆನ್ ಪಾಡ್ದು ತೆರಿಪಾಯ್ರೆ ಮರಪೋಚಿ ಸೊ ತುಲೆ ಇತ್ತೆ ಯಾನ ಮುಲ್ಪ ನಿಕ್ಲೆಗ್ ರಡ್ ಇರೇಕ್ ಪಾಡ್ದು ತೋಷ್ಪಾ ಒಂದುಲ್ಲೆ ಒಂದು ಎಂಚ ಗಟ್ಟಿ ಪತ್ತ ಒಂದೊಂದು ಅಂಚನೆ ಒರಿದಿನ ಮಾತ ಇರೇಕ್ಲ ಗಟ್ಟಿ ಪತ್ತಾದು ರೆಡಿ ಮಂತ್ ದೀಕ ಸೊ ಇತ್ತೆ ನಮ್ಮ ಬೆಲ್ಲ ತಾರಾಯಿ ಮಿಕ್ಸ್ ರೆಡಿ ಮಂತುಗ ಸೊ ಯಾನ ಮುಲ್ಪ ಒಂಜಿ ಇಡೀ ತಾರಾಯಿನ ಪೆರೆದ ತೊಂದೆ ಒಂದು ಮೀಡಿಯಂ ಸೈಜ್ ದ ತಾರಾಯಿ ಸೊ ಪೆರೆನಗಲಂಜನೆ ಎಲ್ಲೆಲ್ಲ ಪೂ ಬತ್ಪುನ ಲೆಕ್ಕನೆ ಪೆರೆಯೊಲ್ಲೆ ಸೊ ಮುಲ್ಪ ಇತ್ತೆ ಇಡೀ ತಾರಾಯಿ ಒಂಜಿಡೀ ತಾರಾಯಿ ಪೆರೆದ್ ದೀವೊಂದೆ ಸೊ ನೆಕ್ ಯಾನ ರಡ್ ಹಚ್ಚಿ ಬೆಲ್ಲದ ತೊಂದೆ ಸೊ ಇತ್ತೆ ಮಾತ ಆ ಬೊಲ್ದು ಬೆಲ್ಲ ಇಂಚಿನ ಸ್ಕ್ವೇರ್ ಅದ ಬರ್ಪುಂಡತೆ ಅವು ರಡ್ ತುಂಡು ಪಂಡ ರಡ್ ಹಚ್ಚಿ ಬೆಲ್ಲನ ಇಂಚ ಪೊಡಿ ಮಂತದ್ ದೆತೊಂದೆ ಜೊತುಲಿ ಇಲ್ಲೆಲ್ಲ ಗ್ರೇಟ್ ಮನ್ಪೊಡು ನಮ್ಮ ನೈಫ್ ಪತ್ತೊಂದು ಅವೇನು ಸ್ಕ್ರೇಪ್ ಮಂತಂಡ ಇಲ್ಲೆಲ್ಲ ಇಂಚ ಪೊಡಿ ಹಾಪುಂಡು ಸಪೋಸ್ ನಿಕ್ಲೆಗೊಂದು ಬೇಲ್ಯಾಂದಾಂಡ ಇತ್ತೆ ಬೆಲ್ಲದ ಪೊಡಿಲ ರೆಡಿ ಆದ ತಿಕ್ಕೊಂಡು ಪ್ಯಾಕೆಟೆಡ್ ಸೊ ಅವೆಲ್ಲ ದೆತ್ತೊಂದು ಮಿಕ್ಸ್ ಮನ್ಪೊಲಿ ದಾಲ ತೊಂದರೆಜಿ ಕೆಲವೇರು ಇಂಚಿನ ಮನ್ಪೇರ್ ಪಂಡ ಬೆಲ್ಲದ ಪಾಕ ಮಂತದ ಐಕ್ ತಾರಾಯಿನ ಮಿಕ್ಸ್ ಮಂತದ ಬೊಕ್ಕ ಪಾಡೋನ್ ಬೇರೆ ಆ ಮೆಥಡ್ಲ ಫಾಲೋ ಮನ್ಪೊಲಿ ಬಟ್ ಯಾನ್ ತಾರಾಯಿಲ ಬೆಲ್ಲಲ ಮಿಕ್ಸ್ ಮಂತದ ಅಂಚನೆ ಪಜ್ಜಿನೇ ಕಡಬದ ನಡುಡು ಪಾಡುನು ಪಂಡ ಗಟ್ಟಿದ ನಡುಡು ಪಾಡುನು ಬೊಕ್ಕ ನಮ್ಮ ಸ್ಟೀಮ್ ಮನ್ಪುನು ದೆನ್ ರಡ್ಡೆಲ್ಲ ಮಿಕ್ಸ್ ಮಂತೊನುಗ ಬೆಲ್ಲಲ ತಾರಾಯಿನ್ಲ ರಡ್ಡೆಲ್ಲ ಮಿಕ್ಸ್ ಮಂತೊನುಗ ನೆತ್ತ ಒಟ್ಟಿಗೆ ಒಂಜಿ
ಒಂಜಿ ಟೀ ಸ್ಪೂನ್ ದಾತ್ ಏಲಕ್ಕಿ ಪುಡಿ ಇಜಿನ ಒಂಜಿ 4 ಏಲಕ್ಕಿನ ಗುದ್ದದ ಪುಡಿ ಮಂತೊಂದು ಅವೆಲ್ಲ ನೆಕ್ ಪಾಡನೊಲಿ. ಸೊ ಅವೆಲ್ಲ ಒಟ್ಟಿಗೆ ಮಿಕ್ಸ್ ಮಂತೊಲ್ಲೆ. ಸೊ ನಮ್ಮ ಬೆಲ್ಲ ತಾರಾಯಿದ ಮಿಕ್ಸ್ ರೆಡಿ ಆತಂದ ತುಲೆಂದು ಇಂಚ ಎಡ್ಡೆಡ್ ಮಿಕ್ಸ್ ಆವಡು ರಡ್ಡಲ. ಈ ಬೆಲ್ಲ ತಾರಾಯಿ ಗುಪ್ಪುನಾತ ಟೇಸ್ಟ್ ಇದು ಮಸ್ತ್ ಯಮ್ಮಿ ಪಂಡ ನಿಕ್ಲೆಗಂದೇನ ಉಡನ ನೀರ್ ದೋಸೆ ದೊಟ್ಟಿಗೆಲ್ಲ ತಿನ್ನೋಲಿ. ಕೆಲವು ಕಡೆ ಕೆಲವೇ ನೀರ್ ದೋಸೆ ಎಲ್ಲ ಇಂಚ ಬೆಲ್ಲ ತಾರ ಎಲ್ಲ ಕೊರ್ಪೆರ ಒಂಜಿ ಎಡ್ಡೆ ಕಾಂಬಿನೇಷನ್. ಸೊ ಮಾತ ನಮ್ಮ ಇಂಚ ಗಟ್ಟಿಡ್ಲ ಯೂಸ್ ಮನ್ಪ ಬೆತ್ತ ಬೀತ ನಮ್ಮನದ ಕಡುಬುಡು ಯೂಸ್ ಮನ್ಪ ತುಲೆತ್ತ ಈ ಬೆಲ್ಲ ತಾರಾಯಿನ ಇಂಚ ನಡೂಟ್ ನೆತ್ತ ಗಟ್ಟಿದ ನಡೂಟ್ ಇಂಚ ಸರಿ ಬುಡ್ಪಾದ್ ಪಾಡೋನೋಡು. ಸೊ ಮಸ್ತ್ ಪಾಡೋಂಡ ಗಟ್ಟಿ ಮಸ್ತ್ ಚೀಪ್ ಹಾಕೊಂಡು ಮಸ್ತ್ ಚೀಪೆ ಬೊಡ್ಚಿಂದಾಂಡ ಚೂರ್ ಪಾಡೋನಲ್ಲಿ. ಸೊ ಯಾನೆತ್ತ ಮುಲ್ಪಂದೇನು ಮಾತ ನಡುಟ್ ಇಂಚ ಸ್ಪ್ರೆಡ್ ಮಂತೊಂದುಲ್ಲೆ. ಇತ್ತೆಂದು ಏನ್ ಪತ್ತಾಯಿನ ಇರೆ ಮಲ್ಲ ಇರೆ ಐಕೆ ಆನಂದೇನ ಇಂಚ ಅಡ್ಡಗ್ ಮರ್ತೊಂದುಲ್ಲೆ ತುಲೆ ಅಂದ್ರೆ ಇಂಚ ಇಂದು ಇರೆ ಮಲ್ಲ ಇತ್ತಂಡ ಇಂಚ ಮರ್ತೊಂದು ತುಲೆ ಬರೀಟ್ ಮಾತ ಇಂಚ ಸೀಲ್ ಮನ್ಪೋಡು ಅವೇನ್ ಪ್ರೆಸ್ ಮನ್ಪಲೆ ಅಪಗ ಅವು ಅಂಟೊಂಡು ಬರೀಟ್. ಸೊ ನಮ್ಮ ಒಂಜಿ ಗಟ್ಟಿ ರೆಡಿ ಆಂಡ್ ತುಲೆ ಸೊ ಇಂಚ ಬರೀಟ್ ಮಾತ ಪ್ರೆಸ್ ಮಂತೊಂದು ನೆನೆ ಸಪ್ರೇಟ್ ಪ್ಲೇಟೆಡ್ ದೀಕ. ಸೊ ಈ ಪುರ್ತುಗು ನಿಕ್ಲ ನೀರು ಸ್ಟೀಮ್ ಆಯ್ರದಿಯೊಲ್ಲೆ ತೊಂದರುಡು ಇಜಿಂದ ಸ್ಟೀಮರ್ಡ್ ನೀರು ಬೆಚ್ಚ ಆಯ್ರದಿಯೊಲ್ಲೆ. ಸೊ ಇತ್ತ ಪಿರೊಂಜಿ ಎಲ್ಯ ನೆಕ್ ಪತ್ತೊಂದುಲ್ಲೆ ತುಲೆಂದು ಒಂಚೂರು ಎಲ್ಯ ಇರೆ ಐಕಂದೇನು ಇಂಚ ಉದ್ದಾಗ ಮರ್ತೊನ್ವೆ. ಸೊ ನಿಕ್ಲೆಗೆ ಎಂಚ ಬೋರ್ಡು ಎಂಚ ಕನ್ವೀನಿಯಂಟ್ ಆಪನ ಅಂಚ ಮರ್ತೊನೊಲಿ. ಸೊ ಇಂಚ ಉದ್ದಗ ಮರ್ತೋಡಂಡ ತೊಂದೂರು ಮಿನಿ ಎಲ್ಯ ಆಂಡ ನಿಕ್ಲೆ ಬೆಯ್ಯರ ದಿಯರ ಬಂಗ ಆಪುಂಡು ಅವು ಮಡಿ ಉಂಡು. ಸೊ ಅಡ್ಡಗ ಮರ್ತೊಂಡ ಎಡ್ಡೆ. ಸೊ ತುಲೆ ರಡ್ಡ್ ನಮನೆಡ್ ಫೋಲ್ಡ್ ಮಂತದ ನಮ್ಮ ಮಂಜಲ್ದ ಇರಿತ ಗಟ್ಟಿನ ರೆಡಿ ಮಂತದ ದೀತ ನಾನು ಒಂಜಿ ಬೇಲೆ ಮಾತ್ರ ಬಾಕಿಪ್ಪುನು ಆತ ಗಟ್ಟಿನ ಇಂಚನೆ ರೆಡಿ ಮಂತದ ಆಯಿ ಬೊಕ್ಕ ಅವಿನ ಸ್ಟೀಮ್ ಮನ್ಪುನ ಬೇಲೆ ಇಲೆ ಮಾತ ಗಟ್ಟಿಲೆಗ್ಲ ಮಾತ ಇರೇಕ್ಲ ಗಟ್ಟಿದ ಬಂದನ್ ಪತ್ತಾದ ಐಕ್ ಇಂಚ ಸ್ಟಫಿಂಗ್ಸ್ ಮಾತ ದೀದ್ ರೆಡಿ ಮಂತ ದಿಯೊಂದ. ಸೊಂದೇನ್ ಮಾತ ಇತ್ತೆ ಫೋಲ್ಡ್ ಮಂತದ ದೀಕ. ಸೊ ಮಾತ ಮಂಜಲ್ದರಿತ ಗಟ್ಟಿನ ಇಂಚ ಫೋಲ್ಡ್ ಮಂತದ ರೆಡಿ ಮಂದೀಗ ಇತ್ತೆ ಸ್ಟೀಮರ್ ಪಂಡ ನಮ್ಮ ತೊಂದೂರು ಒಂದು ಇಂಚ ಪನ್ಪ ಐಕ ಇಂಚ ಉಲಾಯ್ಡ ದೀದ್ ನೀರಿಲಾಯ್ಡ ಬೆಚ್ಚ ಆತಂದು ಸ್ಟೀಮ್ ಬರೋಂದುಂಡು ಇತ್ತೆ ನಮ್ಮ ನೆಟ್ ದೀದ್ ಇಂದೇನು ಬೇಯರದೀಗ. ಸೊ ಒಂಜಿ ಮಿನಿಮಮ್ 30 ಮಿನಿಟ್ ಒಂದು ಬೇಯೋಡು. ಸೊ ಎಡ್ಡೆ ಹೈ ಫ್ಲೇಮಡ್ ನೀರೆಲ್ಲ ಜಾಸ್ತಿ ದಿಯೋನ್ಲೆ. ಸೊ ಹೈ ಫ್ಲೇಮಡ್ ಇಂಚ ದೀದ್ 30 ನಿಮಿಷ ಮಿನಿಮಮ್ 30 ನಿಮಿಷ ಬೋಡು 30-40 ನಿಮಿಷ ಇಂದು ಬೇಯಡ್. ಬೇಯ್ದಾಯ್ ಬೊಕ್ಕ ಬೇಯರ ದೀನಗನೆ ಆಯ್ತ ಪರಿಮಳ ಇಡೀ ನಮ್ಮ ಕಿಚನ್ ಇಡೀ ಇಲ್ಲಡ್ ಬರ್ಪುಂಡು. ಯಾಕಂದ್ರೆ ಮಂಜಲ್ದ ಎರೇಕ್ ಆಯ್ತನೆ ಒಂಜಿ ಘಮ್ಮ ಪನ್ಪುನ ಫ್ಲೇವರ್ ಉಂಡು. ಸೊ ಬೇಯ್ನಾಗ ಬಾರಿ ಶೋಕದ ಬಾರಿ ಎಡ್ಡೆಂತಿನ ಒಂಜಿ ಫ್ಲೇವರ್ ಇಡೀ ಇಲ್ಲಡ್ ಬರ್ಪುಂಡು. ಸೊ ನಿಕಲ್ ಅವೇನ ಅಬ್ಸರ್ವ್ ಮಂತದುಪ್ಪರೆ ಒಂದು ಯಾನೆ ಎನ್ನುವೆ. ಸೊ ನಮ್ಮ ಇಲ್ಲಿಯಪ್ಪುನಾಗಡ್ದಿಂಚ ತಿನ್ನೊಂದಿತ್ತಿನ ಅಂಜನೆ ಇತ್ತೆಲ್ಲ ನಮ್ಮ ತಿನ್ನೊಂದಿಲ್ಲ ನನ್ನ ದುಂಬದ ಜನರೇಷನ್ಗಳಂದು ಗೊತ್ತುಪಡಂದೆ ಎನ್ನ ಆಶಯ. ಅಂಚನೆ ಈ ಮಾತ ರೆಸಿಪಿನ ಏರು ಮಾತ ಗೊತ್ತುಂಡು ಅವು ನನ್ನದು ಜೋಕ್ಲೆಗ್ಲ ಬಂದು ಕೊರ್ಲೆ. ಸೊ ಒಂದು ರೆಸಿಪಿ ರೆಡಿ ಆವೊಂದು ಅಂಚನೆ ನಮ್ಮ ಮಂಜಲ್ ತೆರತ ಗಟ್ಟಿ ಆಯಿ ಬೊಕ್ಕ ಎಂಚ ತೋಜುನೊಂದು ತೂಕ. ಸೊ ಮಾತ ಗಟ್ಟಿನ ಉಲ್ಲೈ ತೊಂದರೆ ದೀತ ಅವೇನ ಇತ್ತ ಇಂಚ ಟೈಟ್ ಕ್ಲೋಸ್ ಮಂತದು ಆಯ್ತು ಲಿಡ್ನ ಕ್ಲೋಸ್ ಮಂತ್ ಆಯ್ತ ಲಿಡ್ನ ಇಂಚ ಟೈಟ್ ಅದು ಕ್ಲೋಸ್ ಮಂತದ ಬೇರೆ ದೀಕ. ಸೊ ಮಂಜಲ್ದಿರ್ತ ಗಟ್ಟಿ ರೆಡಿ ಆತಂದ್ರೆ ಸೊ ಆಯ್ನಾತ್ ನಿಕಲ್ ಮಾತ ಈ ಸಲ ನಾಗರ ಪಂಚಮಿ ದಾನಿ ದೇನ ಮನ್ಪುಲೆ ಅಂಚನೆ ನಮ್ಮ ದುಂಬುದ ತಲೆಮಾರಲೆಗ್ ಪಂಡ ನಮ್ಮ ದುಂಬದ ಜನರೇಷನ್ಗ ಇಂಚಿಂದ ಒಂಜಿ ತಿಂಡಿ ಉಂಡು ಉಂದು ಪನ್ಪುನೇನು ಗೊತ್ತು ಮನ್ಪುಲೆ. ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಇನಿಯೇ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಎನ್ನ ರೆಸಿಪಿಲೇನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ವಿರಾತ ರೆಸಿಪಿ ತೊಟ್ಟಿಗೆ ಯಾನ್ ನಿಕಲ್ ಎದುರು ಬರ್ಪೆ ಯಾನ್ ದಿಪ್ತಿರುತ್ತಿ ಶಿಟಿ ಸೊಲ್ಮೆನ್.